ಹಾಯ್ ಮತ್ತಿರೆಕ್ಲ ನಮಿತಾ ಪುತ್ರನ್ ಪನ್ಪಿನ ಒಂಜನ ಸಬ್ಸ್ಕ್ರೈಬರ್ ಉಲ್ಲೆರ್ ಅರ್ನ ಬಾಲೆ ಜಾನ್ವಿಗ್ಲ ಹಾಯ್ ಪನೊಂದುಲ್ಲೆ ಅರ್ ಕಮೆಂಟ್ ಪಾಡ್ದಿತ್ತೆರ್ ಬಾಲೆಗ್ ಹಾಯ್ ಪನ್ಲೆ ಪಂದ್ ಅಂಚ ಪನೊಂದು ಏನಿತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ ಇನಿ ನಮ್ಮ ಪಿದಾಡ್ದಿನಿ ಮುರುಡೇಶ್ವರ ದೇವಸ್ಥಾನಗು ಅಂಚನೆ ನೆಟ್ಟೆ ಮರವಂತೆ ಬೀಚ್ ತಲ್ಪ ಪೂನಗ ಒಂಜಿ ವ್ಯೂ ಇತ್ತಂಡ ನವೆನ್ಲ ವಿಡಿಯೋ ಮಲ್ಪಕ ಬಂದು ಮಲ್ತೀನಿ ಮಸ್ತ್ ಮಲ್ಲ ಒಂದು ಕಡಲತ್ತೆ ಅಂಚ ತೂವರೆಗ್ ಬಾರಿ ಪೊರ್ಲು ತೋಜುಂಡು ನಿಕ್ಲೆಗ್ ತುಲೆ ಯಾನು ವಿಡಿಯೋ ಪಾಡ್ನು ಮುರುಡೇಶ್ವರದ ಅಂಡಲ ನವಿಲ್ದ ಸೌಂಡ್ ನಿಕಲ್ಲ ಆಯ್ಕೆ ಕೇಂದಿಪ್ಪು ಪಂಡ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲ ಯಾನ್ ಹೆಚ್ಚಾದ ವಯಸ್ಸವರೇ ಕೊರ್ಪಿಂದ ಐಪಣ ಕಜ್ಜಿ ಬಿಜಿ ಆವಾಜ್ ಬಡ್ಚಿ ಬಂದು ಅಂಚ ನೇಚರ್ದ ವ್ಯೂಲ ಮಸ್ತ್ ಶೋ ಕೊಂಡು ಒಂತೆ ಪೂನಗ ವಿಡಿಯೋ ಮಲ್ತೊಂದು ಪೋಂದಿತ್ತೇನೆ ಅಂಚನೆ ಅನ್ನು ಪೋತೀನಿ ಎಂಕ ಎನ್ನ ಅಮ್ಮನ ಫ್ಯಾಮಿಲಿ ಎಂಕುಲು ಒಟ್ಟಾದ್ ಮುರುಡೇಶ್ವರ ದೇವಸ್ಥಾನಕ್ಕೆ ಪೋಯಿನಿ ಪಂಡ ಎಂಕಲೆಗ್ ಒಂಜಿ 2 ಗಂಟೆದ ಪೋಪಿನ ಜರ್ನಿ 2 ಗಂಟೆ ಬರ್ಪಿನ ಜರ್ನಿ ಇಪ್ಪುಂಡು ಪಂಡ ಗಾಡಿಡ್ ಪೋಪಿನಂಡ ಐತೆ ತುಲೆ ಎಂಕುಲು ಮುರುಡೇಶ್ವರ ಟೆಂಪಲ್ಗ್ ಎಂಟ್ರಿ ಆಯ ಪಂಡ ಅಲ್ಪ ದ್ವಾರದಡೆ ಮುಟ್ಟ ಬತ್ತ ಎಟ್ಟುಡು ಬೊಕ್ಕ ಒಂಜಿ ನಡತೊಂದು ಪೋಪಿನಂಡ 10 ನಿಮಿಷಲ ಇಜ್ಜಿ ತಾದಿ ಮಸ್ತ್ ಮುಟ್ಟ ಉಂಡು ಕೆಲವರೆ ಟ್ರೈನ್ಲ ಪೋಪೆರ್ ನೆಕ್ ಉಡುಪಿಡ್ದು ಸ್ಟೇಷನ್ ಲೋಕಲ್ ಟ್ರೈನ್ ಇಪ್ಪುಂಡು ಮುರುಡೇಶ್ವರ ಪೋದ್ಲ ಪೋರೆ ಆಪುಂಡು ಹಿಂಕುಲ್ಗ್ ಗಾಡಿಡ್ ಬತ್ತೀನಿ ಬಸ್ ಇಡ ಪಂಡ ಬಡ್ಕಳ ಮುಟ್ಟ ಬತ್ತ ಐಟಡ್ ಬೊಕ್ಕ ಟೆಂಪ ಇಪ್ಪುನ್ಗೆ ಬಸ್ ಇಪ್ಪುಚ್ಚಿಗೆ ನಮ್ಮ ಪಂಡ ಲೋಕಲ್ ಬಸ್ ಇಜ್ಜಿ ಕಾಮೆಂಟ್ ಬಸ್ ಇಪ್ಪುಂಡು ಅಂಚಲ ಬರುಲಿ ಅಂಡ ಮಸ್ತ್ ದಲ ಬಸ್ ಇಡ್ ಬತ್ತನು ಅಂತೆ ಜಾಸ್ತಿ ಟೈಮ್ ತಾಗು ಇಂಚ ಇನ್ನ ಟ್ರೈನ್ ಈಜಿನ ಗಾಡಿಡ್ ಬತ್ತಂಡ ಒಂಜಿ 2 ಗಂಟೆದನ್ನೇ ಜರ್ನಿ ಇಪ್ಪುನು ಜಾಸ್ತಿ ದೂರ ಇಜ್ಜಿ ಮುಲ್ಪ ತುಲೆ ಎಂಟ್ರೆನ್ಸ್ ಇಂಚ ಉಂಡು ನನ್ನ ಕೆಲಸ ನಡತೊಂದುಂಡು ಐತ ಅಂಚಾದ್ ರಿಪೇರಿಂಗ್ ಮಲ್ತೊಂದಿತ್ತೇನೆ ಎಟ್ಟುಡು ಬೊಕ್ಕ ಐತ ಒಂಜಿ ಸುತ್ತದ ಚೂರು ವ್ಯೂ ತೋಜಾಗ ಪಂದ್ ಸುತ್ತಲ ಕಡಲು ಉಂಡತೆ ಅಂಚದ್ ಮಸ್ತ್ ಪೊರ್ಲು ತೋಜುಂಡು ಬೊಕನಿಕ್ಲೆ ತೋಜುದಿಪ್ಪು ಮಸ್ತ್ ಪಂಡ ಮಸ್ತ್ ಗರ್ದಿ ಇತ್ತೇನೆ ಜನಕ್ಕುಲು ನುರ್ಪುನು ಎಂಕುಲ್ಲ ಅಂಚನೆ ದೇವಸ್ಥಾನದಲ್ಲೇ ಪೋದು ದರ್ಶನ್ ಪುರ ಆದ್ ಪಿದೇ ಬತ್ತಾತ್ ಮಸ್ತ್ ನುಗ್ಗು ಅಟ್ಟ ಪನ್ಪೆರತ್ತೆ ಅಂಚ ಜಾಸ್ತಿ ಇತ್ತೇನೆ ಫಸ್ಟ್ ಆತ ನಿಜವಾದ ಅಂಚ ಇಜ್ಜಿ ಅವು ಫಸ್ಟ್ ಎಂಟ್ರೆನ್ಸ್ ಅಂತೆ ಸಿಸ್ಟಮ್ ಸರಿ ಇತ್ತಿಜದಾನೆ ಬಕ್ಕ ಮಸ್ತ್ ಎಡ್ಡೆದ ಪ್ಲೇಸ್ ತೂಪಿನಂಚಿನ ಪ್ಲೇಸ್ ಆ್ಯಕ್ಚುಲಿ ಎಂಕುಲು ದುಂಬೋರೆ ಅನ್ ಪೋದಿತ್ತೆ ನಮ್ಮ ಫಸ್ಟ್ ಟೈಮ್ ಪೋಪಿನಿ ಬಂದು ಅರೆನ್ಲೆ ತೊಂದು ಎನ್ನ ಮೆಗ್ಗೆ ಪೋತೀನಿ ಎಂಕುಲ್ಲ ಪೂರ ಅರ್ನೊಟ್ಟಿಗೆ ಪಿದಾಡ್ದ ಅಂಚನೆ ಬೊಕ್ಕ ದೇವರನ ದರ್ಶನ ಪುರ ಆದಾಯ ಬೊಕ್ಕ ನಮ್ಮ ಮಿತ್ತಡ್ ಶಿವನ ಮಸ್ತ್ ಮಲ್ಲ ಒಂದು ಸ್ಟ್ಯಾಚ್ಯೂ ಉಂಡತೆ ಅವೆನ್ ತೂಕ ಬಂದು ಅಲ್ಪ ಬತ್ತ ಮಸ್ತ್ ಪಂಡ ಮಸ್ತ್ ಪೊರ್ಲುದ ಸೀನರಿ ತುಲೆ ವ್ಯೂ ಮಸ್ತ್ ಶೋಕುಂಡು ಒಂತೆ ಸ್ಟೆಪ್ ಮಿತ್ತ ಓಡಾಪುಂಡು ಇಡೆಗ್ ಪೋಪಿನಿಂದಾಂಡ ತೂವರೆಗ್ ಮಸ್ತ್ ಉಂಡು ಅಲ್ಪ ಎಂಕುಲು ಪೂರ ಕಡೆಕ್ಲ ಕೈತಲ್ ಪೋತು ಏತ್ ಪೋತ ಆತೆತನ್ ವಿಡಿಯೋ ಮಲ್ತದು ಶೇರ್ ಮಲ್ತಿನಾತೆ ತುಲೆ ನಿಕ್ಲೆಗ್ ಏನುಂಡತ್ತೇನೆ ಉಂದೆದ್ದು ಎಡ್ಡೆದ ನಿಕ್ಲೆಗ್ ಸ್ವರ ಬೋಡ ಎನ್ನ ಒವ್ವೇ ವಿಡಿಯೋಡ್ ಅಗುಲು ಉಲ್ಲೆರೆ ನಾವು ಇಲ್ದ ಸೌಂಡ್ ಬರೊಂದೆ ಪುಂದ ಆಯ್ಕೆ ನಾವು ಜಾಲಿಗೆ ಬತ್ತು ಮುರೇಡು ಉಂಡು ಅಂಚ ನಿಕ್ಲೆ ಕರೆಕ್ಟ್ ಕೇಂದಿಪ್ಪು ಇಲ್ಲಿ ಒಂದುಲ ಮಸ್ತ್ ಶೋಕ್ ವ್ಯೂ ಉಂಡು ಅಟಡ್ ಬೊಕ್ಕ ಇಂಚ ಸ್ಟೆಪ್ ಉಡ್ಪು ಒಂದುಲ್ಲ ಎನ್ನ 2 ಜೋಕುಲು ಎದುರು ಪೋಪಿಂದುಲೆ ಪ್ರಾಪ್ತಿಲ್ಲ ಈಶಾನ್ಲ ನೆನ್ನೆತ್ತ ಮಿತ್ತಿಡ್ದು ಮಸ್ತ್ ಶೋಕ್ ಉಂಡು ತೂವರೆ ಒಂಚಿ 20 ರೂಪೀಸ್ದ ಟಿಕೆಟ್ ಇಪ್ಪುನು ಮಲ್ಲಕಲೆಗ್ ಜೋಕ್ಲೆಗ್ ಅಂಡ 10 ರೂಪೀಸ್ ಆದ್ ಟಿಕೆಟ್ ಗೆತ್ತೊನ್ವೆರ್ ಐತ ಉಲ್ಲೆ ಪೋದು ತೂಂಡ ಒಂದು ದೇವಸ್ಥಾನದ ಕತೆ ತೋಜಾವೆರ್ ಮಸ್ತ್ ಪೊರ್ಲು ತೋಜುಂಡು ತೂವರೆಗ್ಲ ಇರೆಗ್ಲ ಅರ್ಥ ಇಜಿಂದಂಡ ನಮಕ್ ಅವು ಕತೆ ರೂಪೊಡು ತೋಜಾತ್ ಕೊರ್ಪೆರ್ ಪಂಡ ಅಂಚ ಪಿಕ್ಚರ್ ಉಂಡು ಎಂಕುಲ್ಲ ಐತ ಉಲ್ಲಾಯ್ ಬೊಕ್ಕ ಪೋಯ ಏನ ಪುರ ಉಂಡು ತೂಕ ಬಂದು ಇತ್ತೆ ನಾವೇನು ನಿಕ್ಲೆಗ್ಲ ತೋಚಾವೆ ತುಲೆ ರೆಕ್ಪಣ್ಣ ನಮ್ಮ ಕತೆ ಪನ್ಪಿನ್ನಿ ಹಿಡ್ದಿಲ್ಲ ಹಿಡ್ದು ತೂವನಗ ಅವು ಪಿಕ್ಚರ್ಡೆ ಗೊತ್ತಾಪುಂಡು ಏನ ಪೂರ ಆಯ್ತ ಸ್ಟೋರಿ ಉಂಡು ಬಂದು ಅಂಚನೆ ಮಿತ್ತಿಡ್ದು ತೂವನಗ ಮಸ್ತ್ ಪುರ್ಲು ಬಣ್ಣ ಮಸ್ತ್ ಪುರ್ಲು ಅವು ಕಡಲ್ ಪೂರ ಲಾಯ್ಕುಡು ತೋಜುಂಡತೆ ಬಾರಿ ಶೋಕ್ ತೋಜುಂಡು ಸೀನರಿ ಮಸ್ತ್ ಪೊರ್ಲುದ ವ್ಯೂ ತುಲೆ
ನಿಖಲಿಕ್ಲ ಒಂದು ವ್ಯೂ ಇಷ್ಟ ಆದಿಪ್ಪುಂದೆನ್ನು ಎಟ್ಟಡ್ ಬೊಕ್ಕ ಇತ್ತೆ ತುಲೆ ಅದಿವೆನ್ನ ಸ್ಟೋರಿ ದಾದ ಬಂದು ಎಂಕುಲು ದೇವಸ್ಥಾನಕ್ಕೆ ಪೋದುಲೆ ಪೋದಿಂಚಿ ಇವತ್ತು ಭಾರಿ ದೆಂಬುಂಡು ಮಸ್ತ್ ಕಂಡಪಟ್ಟ ದೆಂಬುಂಡು ಅಂಚದ ಸಾಕಾಂಡು ಅಂಡಲ ನಾನು ಚೂರು ಬೀಚ್ ದಂಚಿಪೋಪ ಅಲ್ಪದ ಚೂರು ವಿಡಿಯೋ ನಿಕಲೆಂಟು ಶೇರ್ ಮಲ್ಪೋನು ಎಂಕುಲಿತ್ತೆ ಬೀಚ್ ದಂಚಿ ಬತ್ತ ಮಸ್ತ್ ಪಣ್ಣ ಮಸ್ತ್ ದೆಂಬುಂಡು ಅಂಚದು ಯಾನು ಶಾಲ್ ಪಾಡೊಂದಿದ್ದೆ ದಾಯ್ಕೊಂಡ ಬೊಕ್ಕ ಮಂಡೆ ಮಸ್ತ್ ಬೇನೆ ಅವು ಅಂಚದು ಶಾಲ್ ಪಾಡೊಂದಿದ್ದೆ ಪೋಂದಿಲ್ಲ ಬೀಚ್ ಅಂತೆ ತೋಚವನ್ನಿಕಲೆ ಬೀಚ್ ಪೂರ ಎಂಚೊಂಡು ಬೀಚ್ ಇತ್ತು ದೆಂಬಿತ್ತಂಡಲ್ಲ ಜನ ತುಳ್ಳೇರು ಬಂದು ಮಸ್ತ್ ಜನ ಇತ್ತೇರಿ ದಾಯ್ಕೊಂಡ ದೇವಸ್ಥಾನಕ್ಕೆ ಬತ್ತಿನಗಳು ಹೆಚ್ಚಿನಗಳು ಬೀಚ್ ತೂವರೆ ಬರ್ಪೇರಿ ಹಿಂಕಲ್ಲಕ್ಕನೆ ದೆಂಬಾಂಡಲ ಮಸ್ತ್ ಮಸ್ತ್ ಬಣ್ಣ ಮಸ್ತ್ ದೆಂಬಿತ್ತನ ಆಯ್ತು ಗಾಳಿಲ ಇತ್ತನ ಭಾರಿ ಶೋಗು ಚದ್ ಗೊತ್ತಾಜಿ ನಮಗೆಲ್ಲ ಕಿನ್ನ ಬಾಲ್ಯದಲ್ಲಕ್ಕೆ ವಿಟಮಿನ್ ಸಿ ಬರೀಪಿನ್ ಬರೋಂದುಲ್ಲೆ ಪೊಯ್ಯೋಡು ಆಯ್ ಒಂದು ಬರೆದು ಇಂಜಿನಿ ಸೆಕೆಂಡ್ ಅಯ್ಯೋ ಎಕ್ಕಡೆ ಹೋಯ್ದೈತಿ
ಬೊಕ್ಕಿಂಕೆಲ್ಲ ಪ್ರಾಪ್ತಿಗೆ ಭಾರಿ ಖುಷಿ ಇಂಚ ಬೈದೆತ್ತುಲೆ ನಮ್ಮಲ್ಲ ದೂರೋಡು ಅಂತಂದ್ರೆ ಅರೆ ಮಸ್ತ್ ದೆಂಬಾಪುನ್ಗೆ ಆರು ಬೀಚಿಗೆ ಬರ್ರೆ ಆ ತೆಡ್ಡೆ ಸೀರೆ ಸುತ್ತಿದ್ನಂತೆ ದೇವಸ್ಥಾನಕ್ಕೆ ಬರ್ರೆ ಪತ್ತರಂಗೆ ಟಾಕ್ಸಿಕ್ಗೆ ಅಲ್ಪ ಉಂಡು ಅವು ಮುಟ್ಟರೆ ಅಂದ್ಗೆ ಅವು ಇಂಜೆಕ್ಟ್ ಅಲ್ಪಂಗೆ ಒಂದು ಜೆಂಜಿ ಅತ್ತ ಒಂದು ತಿಂಜಿ ಲಾಬ್ಸ್ಟರ್ ಇಂಕಲ್ಪ ಅನ್ನೊಂದುಲ್ಲೇರಿ ಅನ್ಪೋದು ನೀರು ಎಲ್ಡು ಫುಲ್ಲು ನಿಗ್ಲು ಎದ ಬೋಡು ಅಂಡ ಬಲ್ಲೆಂದು ಅಂಚನೆ ಫ್ಲೋಟಿಂಗ್ ಬ್ರಿಡ್ಜ್ ಎಲ್ಲ ಉಂಡು ಅವು ಬಯ್ಯಡ್ ಬಕ್ಕ ಸ್ಟಾರ್ಟ್ ಆಪುಣದಾನೆ ಇಂಕುಲು ಆ್ಯಕ್ಚುಲಿ ಒಂದು ಟೈಮಿಂಗ್ ಒಂಜರ ಮಾತ ಹೋಲು ಹದಿನೆಂಟು ಜೆಂಜಿ ಉಂಟು ಇಂಕುಲು ಒಂಚಿ 2 ಗಂಟೆಡ್ದು ಬೊಕ್ಕ ಸ್ವಲ್ಪ ಪೂರಾ ತೂದು ಬೊಕ್ಕ ನಮ್ಮ ಮಾಮಗ ಸಾಕಾತು ನಿಮಗೆ ಗುಳ್ದೆಂಬುಡು ಅಪ್ಪ ಚಂದ ನೀರು ಎಳ್ಳು ಬತ್ತು ಕುಲ್ದಿತ್ತೇರೆ ಎರಡು ಬೊಕ್ಕ ಎಂಕುಲು ರಿಟರ್ನ್ ಪಿದಾಡಿಯ ಐಟುಡು ಬೊಕ್ಕ ಇಂಕುಲು ಅಲ್ತಡ್ದು ಆನೆಗುಡ್ಡೆ ದೇವಸ್ಥಾನ ಗಣಪತಿ ದೇವಸ್ಥಾನ ಉಂಡತ್ತೀವಿ ಆನೆಗುಡ್ಡೆ ದೇವಸ್ಥಾನಕ್ಕೆ ಬತ್ತದು ಸ್ವಲ್ಪ ದೇವ್ರಿಗೆ ಕೈ ಮುಗಿದು ಬೊಕ್ಕ ರಿಟರ್ನ್ ಇಲ್ಲಾಗೆ ಪಿದಾಡಿಯ ಮಸ್ತದಲ್ಲ ಲೇಟ್ ಆಗ್ತಿச்சு ಬೇಗ ಪೋದು ಮುಡುದು ಅಂಚೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಚೆ ಲೈಕ್ ಮಲ್ಪರೆ ಮದೆ ಪೊಡ್ಚೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪೆ ಬಂದು ಒಂದು ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.